ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಸೊ ರೀಸೆಂಟ್ ಅದು ನಮ್ಮ ಕುಡ್ಲಾಡು ದಾದಾಂಡು ನಿಕುಲ್ ಮಾತೆಲ್ಲ ಕೆಲವೊಂಜಿ ಯೂಟ್ಯೂಬರ್ಸ್ ನಕುಲ್ ಆಲ್ರೆಡಿ ಏತು ನೀಟ್ ಅದು ದೆತ್ತದು ನಿಕಲ್ ನೋಟು ಶೇರ್ ಮಲ್ತದ ಆತಂಡು ಫುಡ್ ಫೆಸ್ಟಿವಲ್ ಮುಗಿದ್ಲ ಆಂಡು ಬಟ್ ಇಟ್ ವಾಸ್ ವೆರಿ ನೈಸ್. ಎಂಕುಲ್ಲ ಪೋದು ವಿಸಿಟ್ ಮಲ್ತದ ಇತ್ತ ಬಟ್ ಪಾಡ್ನಾಗ ಒಂಚೂರು ಲೇಟ್ ಆಂಡು ಬೊಕ್ಕ ಯಾನ್ಲ ತೂಯೆ ಮಸ್ತ್ ಜನ ಪೋತಿನ ವೀಡಿಯೋಸ್ ಬರೋಂದಿತ್ತಂಡು. ಸೊ ಅಂಚದು ಎನ್ನ ವೀಡಿಯೋಗ್ದಲ್ಲ ಏರ್ಲ ಆತದಲ್ಲ ಕಾಪ ಏರಿಯೋ ಅಂದ ಐ ಥಾಟ್ ಆರಾಮ್ಸೆ ಸ್ಲೋಲಿ ಅದು ಅಪ್ಲೋಡ್ ಮಲ್ಪುಗ ಅಂದ್ರೆ ಇನ್ನೇ ನಿಕಲ್ ನೋಟು ಶೇರ್ ಮಂತಂದುಲ್ಲೆ. ಸೊ ಫುಡ್ ಫೆಸ್ಟಿವಲ್ಗೆ ಪೋದು ಏತು ಪೂರ ಸ್ಟಾಲ್ಸ್ ಉಂಡು, ಏತು ಪೂರ ಫುಡ್ ವೆರೈಟೀಸ್ ಉಂಡು, ತೂವೋಡು ಅಲ್ತ ಬೇತೆ ಬೇತೆ ನಮೂನೆದ ಫುಡ್ ಐಟಮ್ಸ್ ಪೂರ ಇತ್ತನ ಅವೆನ್ ತಿನ್ನೋಡು ಒಂದು ಎನ್ಯ. ಆ್ಯಂಡ್ ಇನ್ ಬಿಟ್ವೀನ್ ತುಲೆ ಜೋಕುಲೆಗೆ ಬೋರ್ಡ್ ಇತ್ತಿನ ಅಂಚಿನ ಫನ್ ಗೇಮ್ಸ್ಲ ಇತ್ತಂಡು. ಜೋಕುಲೇರ್ದು ಹೆಚ್ಚ ಎನ್ನ ಮಗರ್ದು ಹೆಚ್ಚ ನೇಟು ಪೂರ ಗೊಬ್ಬರ ಎಂಕು ಮಸ್ತ್ ಇಷ್ಟ. ಬಟ್ ದಾದ ಮನ್ಪುನು ಕೆಲವರ ನೆರಡೆ ತಿನ್ನೋಡು ಅಪ್ಪುನ ಇಟ್ಟು ಗೊಬ್ಬೆ ಪಂಡ. ಓಕೆ ಎನಿವೇಸ್ ಬ್ಯಾಕ್ ಟು ದ ಪಾಯಿಂಟ್. ಬೇತೆ ಬೇತೆ ಐಟಮ್ಸ್ನು ತಿನ್ನೋಡು ಪನ್ಪುನ ಆ ಸೈಡು ಪೋಯ್ನಿ. ಬಟ್ ನಿಜ ಪನ್ಪೆ ಸಾಧ್ಯನೇ ಇಜ್ಜಾಣು ಎಂಕುಲ್ ಖಾಲಿ ಪೋಯ್ನಕುಲು ಬ್ರೆಡ್ ಸ್ಯಾಂಡ್ವಿಚ್ ಅದು ವಾಟ್ ವಾಸ್ ದ್ಯಾಟ್ ಬ್ರೆಡ್ ಆ್ಯಂಡ್ ಆಮ್ಲೆಟ್ ಬೊಕ್ಕ ಒಂಜಿ ಜ್ಯೂಸ್ ಪರ್ಯ ಆತೆ ದಾಯ್ ಪಂಡ ಫುಲ್ ರಶ್. ನಮಕಿತ್ತೆ ದದಾಂಡಲ ಒಂಜಿ ಫುಡ್ ಬೋರ್ಡು ಅಲ್ಪ ದಾದ ಮಲ್ತೊಂದುಲ್ಲೆರು ಒಂದು ನಿಕುಲ್ ಸೋಡದು ಒಂದುಲ್ಲರತೆ ಮಟ್ಕಾ ಸೋಡಾ ಒಂದೇನು ನಮ್ಮ ತೂಯಿನಿ ಖಾಲಿ ಐಡ ಆರ್ಡರ್ ಮಲ್ತಾ ಐ ಮಸ್ತ್ ಟೈಮ್ ಆಪುಂಡು 1/2 hour ಆಪುಂಡು ಪಂಡೆ. ಸೊ ವಿ ಥಾಟ್ ಓಕೆ ಸೀದಾ ಪೋಯಿ ಒಂದೇನ್ಯ ಅಂಚ ಅಲ್ಪ ದಾದ ಫುಡ್ ಅವೊಂದುಂಡು ಒಂದು ತೂವರೇನೆ ಒಂಜಿ 1/4 ಗಂಟೆ ಬೋಡು. ನಮಕ್ ಆರ್ಡರ್ ಕೊರರೆ ಪಿರ ಅಕಲ್ಟ ಪನರೆ ಒಂಜಿ 1/4 ಗಂಟೆ ಕಾಪೋಡು ಬೊಕ್ಕ ಪೂರ ಪೇ ಆಯ್ ಬೊಕ್ಕ ಆ ಫುಡ್ಡಿಗೆ ಒಂಜಿ 1/2 hour ಕಾಪೋಡು. ಸೊ ಒಂಜೊಂಜಿ ಸ್ಟಾಲೋಡು ಅಟ್ಲೀಸ್ಟ್ 1/2 hour 45 minutes 1 hour ಅಂಡಲ ನಮಕ್ ಟೈಮ್ ಸ್ಪೆಂಡ್ ಮಲ್ಪೋಡು ಆಪುಂಡು ಬೊಕ್ಕ ಬಾಕಿದ ಪೂರ ಏಪತ್ತು ಉಪ್ಪುನು ಮಸ್ತ್ ಪೇಷನ್ಸ್ ಬೋಡತ್ತೆ. ಸೊ ದಾದ ಎಂಕುಲ್ ಪೋಯ್ನ ಪೂರ ವೇಸ್ಟ್ ಆಂಡ್ ಜಸ್ಟ್ ಉದ್ದಗೂ ಓವರ್ ಸ್ಟಾಲ್ ಬೈದಂಡು ಓವರ್ ಫುಡ್ ಐಟಮ್ ಉಂಡಂದು ತೂವೊನ್ ಪೋಯ್ ಆತೆ. ನಾನ್ ವೆಜ್ ಆಪ್ಷನ್ಸ್ ಮಸ್ತ್ ಇತ್ತಂಡು, ವೆಜ್ ಆಪ್ಷನ್ಸ್ ಇಡ್ಲ ಅಂಚನೆ ಐತೆ ಆಸೆ ಅವೊಂದಿತ್ತು. ಆ್ಯಕ್ಚುಲಿ ಆಮ್ ಫುಡ್ ಲವರ್ ಎಂಕು ಬೇತೆ ಬೇತೆ ಫುಡ್ ಐಟಮ್ಸ್ನ ತಿನ್ನರೆ ಮಸ್ತ್ ಇಷ್ಟ. ಕೆಲವೇರ್ನ ಕೈಟು ಬೇತೆ ಬೇತೆ ಫುಡ್ ಇತ್ತುಂಡು ಬಟ್ ದಾದ ಮಲ್ಪುನು ಅವು ಓಲು ಒಂದು ಕೇಂದ್ರ ನಾಡೊಂದು ಪೋನಾಗ ಅಲ್ಪ ನಾನೊಂದು 10 ಜನ ರಶ್ ಆಪೇರು ಬೊಕ್ಕ ನಡುಟು ಕೆಲವೊಂಜಿ ಅಲೆಂಚ ಪ್ರೋಗ್ರಾಮ್ಸ್ಲ ಅವೊಂದಿತ್ತಂಡು ಅಲ್ಪ ಒಂಜಿ ಕಡೆ ಆಕಲೆಗಿಂಚ ಸೇರ್ದಿನ ಪಬ್ಲಿಕ್ನ ಕುಲ್ಲ ಮಾತೆಲ್ಲ ಸೇರ್ದು ಪದ್ಯ ಪನ್ಪುನ ಒಂಜಿ ಚಾನ್ಸ್ಲ ಆಯ್ತುಂಡು. ನಲ್ಪೊಲಿ ಪದ್ಯ ಪನ್ನೊಲಿ ಫುಡ್ ತಿನ್ನೊಲಿ ಐ ರಿಯಲಿ ಲವ್ಡ್ ಇಟ್. ಇಂಚಿನ ಫುಡ್ ಫೆಸ್ಟಿವಲ್ ಪ್ರತಿ ವರ್ಷಲ ನಮಕ್ ಕುಡ್ಲಾಗ್ ಬರೋಡು ನಮಕ್ಲ ಒಂಜಿ ಬಟ್ ರಶ್ ಮಾತ್ರ ಮಸ್ತ್ ರಶ್ ಆವೆ ಏಲ ಮಿಸ್ ಮಲ್ಪಂದೆ ಬರ್ಪೇರು. ಇಟ್ ವಾಸ್ ವೆರಿ ನೈಸ್, ಐ ಲೈಕ್ಡ್ ಇಟ್. ತುಕ್ಕ ತನೀಶ್ ಟರ್ನ್ ಓಕೆ ಫೈನಲಿ ಫುಡ್ ಫೆಸ್ಟಿವಲ್ದ ಕತೆ ಆಂಡ್ ಹೋಳಿಗೆ ಬೆಚ್ಚ ಹೋಳಿಗೆ ಅವು ಗೊತ್ತುನೆ ಪೆಲಕಾಯ್ದ ಹೋಳಿಗೆ ನಿಕುಲ್ ತೂಯರತ ಅವೇನಿಲ್ಲ ಕನದಿತ್ತ ಯಾನ್ ಟ್ರೈ ಮಲ್ತಜಿ ಬಟ್ ನಮ್ಮ ಮದರ್ ಇನ್ ಲಾ ಟ್ರೈ ಮಲ್ತೇರು 4 ಕನದಿತ್ತ 4 ಫಿನಿಶ್ ಆತನು ಮೇ ಬಿ ಅವು ಮಸ್ತ್ ಎಡ್ಡೆ ಇತ್ತನ ಅಂದು ರೀಸೆಂಟ್ ಅದು ಕದ್ರಿ ಪಾರ್ಕ್ ದಾದನ ಒಂಜಿ ಆಂಡತೆ ಒವ್ವ ಮೇಳ ಅಲ್ಪಲ ಬೈದಿತ್ತೇರ್ಗೆ ಯಾರು ಬೊಕ್ಕ ಇತ್ತೆ ಮೂಲು ಈ ಫುಡ್ ಫೆಸ್ಟಿವಲ್ಗೆ ಬೈದೇರು ಮಸ್ತ್ ಜನ ಕಾತೊಂದಿತ್ತೇರು. ಬಟ್ ಹೋಳಿಗೆ ಒತ್ತುನ ಅಂಜೋವು ಒಂಜಿ ನೀ 5 minutes ಬರ್ಪೆ ಅಂತ ಬಂದು ಪೋತಿನಾರ್ ಬೈದಿನ ಏಜಿಗೆ ಪಾಪ ಆರು ಏರೆಗ್ಲ ಮಂತು ಕೊರ್ಜೇರು ಎಂಕಲ ನಮಕ್ಕಲ ಬೊಕ್ಕ ಒಂಜಿ ರಡ್ಡು ಜನ ಪಂಡ ಹಸ್ಬೆಂಡ್ ಆ್ಯಂಡ್ ವೈಫ್ ಇತ್ತೇರು ಅಕ್ಕಲಿಂಗ್ ಮಾತ್ರ ಆರು ಮಲ್ತು ಕೊರ್ನಿ ಬಾಕಿದಕ್ಕಲೇನು ಪೂರ ಬೊಕ್ಕ ಬಲೆ ಅಂತ ಪಂಡೇರು. ಓಕೆ ದಿಸ್ ಇಸ್ ಸ್ಕೂಲ್ ಡೇ. ಒಂದು ಫೈನಲಿ ತುಲೆ ಸ್ಕೂಲ್ ಡೇ ಅನ್ ಕಾತದು ಸ್ಕೂಲ್ ಡೇ ಬತ್ತದ ಆಂಡು ತನಿಷ್ನ ಸ್ಕೂಲ್ ಡೇ ಆದಾಂಡು ತನಿಷ್ ವಾಸ್ ವೆರಿ ಶೈ ಆಯ್ ಪಂಡದಿತ್ತೆ ಆಗ ಒಂಜಿ ಕನ್ಫ್ಯೂಷನ್ ಇತ್ತಂಡು ಏನಾಡ ದಾದ ಪಂತಿನ ಗೊತ್ತುಂಡೆ ಅವೇ ಕಾಂಪ್ಯಾಕ್ಟ್
ಕಾಂಪ್ಯಾಕ್ಟ್ ಫೌಂಡೇಶನ್ ಲಿಪ್ಸ್ಟಿಕ್ ಕಾಜಲ್ ಪೂರ ಪಾಡೋಡ್ಗೆ ಬಾಯ್ಸ್ಲ ಪಾಡೋಡ್ಗೆ ಅಂತ ಬಂದಿತ್ತೆ ಆ್ಯಂಡ್ ಪಂಡೆ ಕನ್ಫರ್ಮ್ ಮಲ್ತೊಂದು ಬಲ್ಲ ತನಿಷ್ ಅಂದು ಕನ್ಫರ್ಮ್ ಮಲ್ತದ್ ಬತ್ತದು ನೆಕ್ಸ್ಟ್ ಡೇ ಪಂಡೆ ಇಜ್ಜಿ ಬಾಯ್ಸ್ಲ ಪಾಡೋಡ್ಗೆ ಅಂದು ಪೋನಾಗ ಯಾನ್ ಆಂಡಲ ಡೌಟ್ ಬಾಯ್ಸ್ಗೆ ಉಪ್ಪ ಅಂದೊಂದೇನದು ಒಂಚೂರು ಲೈಟ್ ಮೇಕಪ್ ಮಂತದ್ದು ಲೈಟ್ ಲಿಪ್ಸ್ಟಿಕ್ ಪಾಡ್ದು ಲೆತ್ತಬೋದಿತ್ತು ಅವಳು ಪೋದು ತೂಪೆ ಮಾತಾಡುಲ್ಲ ನಾರ್ಮಲ್ ಉಲ್ಲೇರಿ ಏರ್ಲ ಮೇಕಪ್ ಮಲ್ದಿಜೇರಿ ಪೋಯ್ ಬೊಕ್ಕ ದಾದ ಬಲೆ ಏರ್ಲ ಮೇಕಪ್ಪೇ ಮಲ್ದಿಜೇರಿ ಈ ಮಾತ್ರ ಮಲ್ತದಾತ ಪಂಡ ಓ ಮೈ ಗಾಡ್ ಅಮ್ಮ ಚೂರು ಒರೆಸ್ಲೇನ ಮರ್ಯಾದಿ ಪೋಂಡು ಕಾಂಪ್ಯಾಕ್ಟ್ ಫೌಂಡೇಶನ್ ಲಿಪ್ಸ್ಟಿಕ್ ಪೂರ ಪಾಡ್ದಂದು ಒರೆಸೊಂದಿತ್ತೆ ಬಟ್ ದಾದ ಮಲ್ಪು ನಾವು ಆತ ಸುಲಾಬಡ್ ಪೋಪುಜಿ ಒಂಚೂರು ಸೋಪ್ ಪೂರ ಬೋರ್ಡ್ ಹಾಪುಂಡು ಸೊ ಅಂಚೆ ನಮಗೆ ಒಂಚೂರು ಜಾಸ್ತಿ ಬ್ರೈಟ್ ತೋಜೊಂದಿತ್ತೆ ಮಾತಾ ವಾಯ್ಸ್ ಹಿಡ್ದಿಲ್ಲ ಓಕೆ ನಿಕುಲ್ ಮಿನಿ ತನೀಶ್ ಓಲುಲ್ಲೆ ಎಂದು ಕರೆಕ್ಟಾಗಿ ಗೆಸ್ ಮಲ್ತದಿತ್ತಾಡ ಲೆಟ್ ಮಿ ನೋ ಒಂದು ಕಾಮೆಂಟ್ ಸೆಕ್ಷನ್ ಏತ್ನೇ ಲೈನ್ ಇಡು ಐ ಮೀನ್ಸ್ ಅಫ್ಕೋರ್ಸ್ ಸೆಕೆಂಡ್ ಲೈನ್ ಇಡು ಅಂತಿದ್ದೀನಿ ಏತ್ನೇ ಐ ಓಲು ಅಂತದೆ ಅಂತ ಪಲ್ಲೆ ಓಕೆನಾ ಬೊಕ್ಕ ಒಂದು ಸಾಂಗ್ ಬರ್ತದೆ ತುಳು ದಶಾವತಾರ ಸಾಂಗ್ ಇಟ್ ವಾಸ್ ವೆರಿ ಬ್ಯೂಟಿಫುಲ್ ಸಾಂಗ್ ಹೆಂಗೆ ತುಳುಟ್ಲ ದಶಾವತಾರ ಸಾಂಗ್ ನನ್ಗೆ ಗೊತ್ತೇ ಇತ್ತಿಜಿ ಈ ತನೀಶ್ ಪನಿ ಬೊಕ್ಕನೆ ಇಂಕಲ ಗೊತ್ತಾಯ್ನಿ ಸೊ ಗೆಸ್ ಮಿನಿ ಮಲ್ತಾಡ ತನೀಶ್ ಓಲುಲ್ಲೆ ಎಂದು ಲೆಟ್ ಮಿ ನೋ ದ ಕಾಮೆಂಟ್ ಸೆಕ್ಷನ್ ಸೊ ನೆಕ್ಸ್ಟ್ ದಾದ ತೂಕನ ವಿಷಯ ದಾದ ಪೂರ ಟೆನ್ಷನ್ ಉಂಟು ಬಾಲೆ ಖಾಲಿ ಒಂಜಿ ಪಲ್ಲಿ ಒಲ್ಪ ಉಂಡು ಇಲ್ಲಡ್ ಎಂಕ ಓದುನ ಟೆನ್ಷನ್ ಬೊಕ್ಕ ಎಕ್ಸಾಮ್ ಅಡಿ ಎತ್ತುವರ್ಪುಂಡು ಎಕ್ಸಾಮ್ ಏಪ ಇರ ನೆರೆಡೆದ ಟೆನ್ಷನ್ ಇರ ಪೆಟ್ಟದ ಟೆನ್ಷನ್ ಬೊಕ್ಕ ಎಂಕ್ ಫ್ರೀ ಟೈಮ್ ಏಪ ತಿಕ್ಕುಂಡು ಎಂಕ್ ಗೊಬ್ಬರ ಬೊಕ್ಕ ಎಂಕ್ ಟಿವಿ ತೂಪಿನ ಟಿವಿ ಏಪ ತೂಯರ್ ತಿಕ್ಕುಂಡು ಬೊಕ್ಕ ಏತ್ ಕೆಲ್ಸ ಕೊರಿಪೇರು ಮಕ್ಕಳಿಲ್ಲ ಅಂದು ಓ ಪಪ್ಪ ಪಪ್ಪ ಎಕ್ಸ್ಟ್ರಾ ಕಾಂಡೆಲ್ಲ ಒಂದು ನಿಮಿಷ ಅತ್ತತ್ತು ಎಂಕ್ ಬೊಕ್ಕ ಬ್ರಷ್ ಪನ್ಪುನು ಉದಾಸೀನ ಉಂಡು ಕೆಲ್ಸ ಕೊರ್ಪಿನ ಎಜ್ಜಿ ಬೊಕ್ಕ ತಿಂಡಿ ತಿನ್ಪೇನ ಅಂಚ ಪನ್ನುಂಡ ಯಾನೇಪ ಕುಲ್ಲರೆ ತಿಕ್ಕುಣಿ ಯಾನೇಪ ಹೊಂತರೆ ತಿಕ್ಕುಣಿ ಯಾನೇಪ ಬಲ್ಪರೆ ತಿಕ್ಕುಣಿ ಯಾನೇಪ ಜೆಪ್ಪರೆ ತಿಕ್ಕುಣಿ ಯಾನೇಪ ಪೂರಲ್ಲ ಟೆನ್ಷನ್ ಮಂತೊಂದು ಕುಲ್ಲೋಡಾವ್ ಎಂಕ್ ಪತ್ತಿ ಈತು ಟೆನ್ಷನ್ ಖಾಲಿ ಒಂಜಿ ಓ ಪಲ್ಲಿದ ಪಲ್ಲಿ ಮಸ್ತ್ ಟೆನ್ಷನ್ ಬಾಲೆ ಯಾನ್ ಅಕ್ಕಗ ಯಾನ್ ಒಂಜಿ ಮರ ದೆರ್ಪುನಾಗ ಯಾನ್ ಪಂಡೆ ಮಹೇಂದ್ರ ಬಾಬು ಪಲ್ಲಿ ಅರೆಗ್ ಬಲಿ ಮಹೇಂದ್ರ ಬಾಬು ಕೆಂಜಿ ಅರೆಗ್ ಪಲ್ಲಿ ಅಂದ್ ಕೆಂಜಿ ಬಲೀನು ಮಹೇಂದ್ರ ಬಾಬು ಬಲಿ ಜೋಕ ಏರ್ಲೆನ ಜೋಕು ತೆಲ್ಪುಜೆ ಯಾನೆ ತೆಲ್ಪುಡು ದಯಪಂಡೇರ್ನ ಪೊಟ್ಲಾಸ್ ಜೋಕ್ ಪೊಟ್ಲಾಸ್ ಅವು ವರ್ಡ್ ಪೊಸಾತ್ ಅವ ಯಾನೆ ಅಂತಿದ್ದೀನಿ ಲಾಗೆಚ್ಚಿ ಓಕೆ ದಟ್ಸ್ ಆಲ್ ಫಾರ್ ಟುಡೇ ಒಂದೊಂಜಿ ವ್ಲಾಗ್ ಡಿಫ್ರೆಂಟ್ ಆದಿತ್ತು ನಂದು ಎಂಕು ಫೀಲಿಂಗ್ ಉಂಡು ಎಂಗೊತ್ತು ಚಿನಿಕಲಿಗೆ ಎಂಚ ಫೀಲ್ ಆವೊಂದುಂಡು ಈ ವ್ಲಾಗಡ್ ಅಂದಾದೇನು ಶೇರ್ ಮಲ್ತೆ ಪಂಡ ಯಾನ್ ದೂರ ಮಾತ ಪೋಯೆ ಎಂದು ಒಂಜಿ ವ್ಲಾಗಡ್ ಪಾರ್ದು ನಿಕಲ್ ನೋಟು ಶೇರ್ ಮಾಡ್ತಿದೆ ಓಕೆ ಅಂಚನೆ ಒಂಜಿ ಗುಡ್ ನ್ಯೂಸ್ ಉಂಡು ಗೊತ್ತುನೆ ಆ ಗುಡ್ ನ್ಯೂಸ್ ತಾದ ಅಂದಿ ಆ ನಿಕಲಿಗೆ ಆಯ್ನಾತು ಬೇಗ ಪನ್ಪೆ ನಿಕುಲ್ ಮಾತೆಲ್ಲ ಕಾತೊಂದುಪ್ಲೆ ಸೊ ದಟ್ಸ್ ಆಲ್ ಫಾರ್ ಟುಡೇ ಪಿರ ತಿಕ್ಕು ಆಯ್ನಾತು ಬೇಗ ಬಕ್ಕೊಂಜಿ ಪಸದಾಯಿನ ವಿಡಿಯೋ ಟು ಲಾಟ್ಸ್ ಆಫ್ ಲವ್ ಸಿ ಯು ಸೂನ್ ಬೈ ಟೇಕ್ ಕೇರ್